ಮಾತುಗಳಿಗೆ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಇನಿ ಎಂಕೊಂಚೆ ಬೋರ್ಡ್ ಹಾಪಿನಂಚಿತ್ನ ಮಸ್ತ್ ಬೋರ್ಡ್ ಹಾಪಿನಂಚಿತ್ನ ಒಂಜಿ ವ್ಯಕ್ತಿ ಅರ್ನ ಕಾನ್ಫರೆನ್ಸ್ಗೆಲ್ಲ ಇದ್ದಾರೆ. ಕಾನ್ಫರೆನ್ಸ್ ಪನ್ನಗ ಒಂಜಿ ಅರ್ನ ಪ್ರೆಸೆಂಟೇಷನ್ ಉಂಡು. ಸೊ ಆ ಪ್ರೆಸೆಂಟೇಷನ್ ತೂವರೆ ಬರ್ರೆಗೆನಲ್ಲೇ ಇದ್ದಾರೆ. ಸೊ ಯಾ ನಡೆ ಪೋಪಿನಾಲ್ ಅಂಚನೆ ಆ ಏರು ವ್ಯಕ್ತಿ ಏರು ಅಂಚನೆ ಅವು ಒಲ್ಪ ಏನಂತ ಪನ್ಪೆ ಯಾನು ಪೋಪಿನಿ ಎನ್ನ ವೈಟ್ ಇಲ್ಲ ಸ್ಕೂಟಿಡ್ ಪೋಪ್ಯಾನು ಮಣಿಪಾಲಿನ ಹೋಟೆಲ್ ಪೋಪಿನಿ ಆ ವ್ಯಕ್ತಿ ಏರ್ ಪನ್ನಿಕ್ಲೆಗ್ ವೀಡಿಯೋಡ್ ಗೊತ್ತಾಪುಂಡು ಆ ವ್ಯಕ್ತಿನ ಪುದರ್ ಪನ್ಪೆ ಯಶೋಧ ಆರ್ ಪನ್ನದು ನಿಕ್ಲೆ ಗೊತ್ತಿಪ್ಪು ತುಳುನಾಡ ಧ್ವನಿ ಪನ್ಪಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ನಮ್ಮನ ತುಳುನಾಡಿಡಿ ಪುದರ್ ಕನ್ನದಂಡು ಆ ಒಂಜಿ ಚಾನಲ್ದ ದನಿ ಆರು. ಸೊ ಆರೊಂಜಿ ಕಾನ್ಫರೆನ್ಸ್ಗೆಲ್ಲ ಇದ್ದೇರು. ಸೊ ಆರು ಲೆಪ್ಪನಾಗ ಯಾನು ಪೋವಡೆ. ಸೊ ಯಾನು ಪೋಪಿನ 13 ಎಂಕ್ಲೆಗ್ ಝುವಾಲಜಿ ಬೊಕ ಕೆಮಿಸ್ಟ್ರಿ ಎಕ್ಸಾಮ್ ಉಂಡು. ಸೊ ನಾನು ಝುವಾಲಜಿ ಓದೊಂದುಲ್ಲ ಎಂಕಲ್ನ ಮೇಡಮ್ನ ಪಾರ್ಟಡ್. ಸೊ ಮೈಗ್ರೇಷನ್ ಪನ್ನಗ ಬರ್ಡ್ ಮೈಗ್ರೇಷನ್, ಫಿಶ್ ಮೈಗ್ರೇಷನ್ ಐತ ಬಗ್ಗೆ ಓದೊಂದುಲ್ಲ. ಸೊ ಇನಿ ಒಂದು ಡ್ರೆಸ್ ಪಾಡೊಂದುಲ್ಲ. ಸೊ ಒಂದು ಡ್ರೆಸ್ಲ ಮಿತ್ ಒಂದು ಸ್ಟೋರಿ ಉಂಡು ಯಾನವೇನು ನಿಕ್ಲೆ ಪನ್ಪೆ ಕೇಳಲಿ ಅವೇನು. ಓಕೆ, ಎಂಕಿನ ಕಾನ್ಫರೆನ್ಸ್ ಉಂಡು ಮೀಡಿಯಾದ ಮಿತ್ತು. ಸೊ ಎಂಕ್ ಬೋಡಾಪಿನ ವ್ಯಕ್ತಿಲ ಇದ್ದೇವೆ. ಸೊ ಯಾನು ಒಂದು ಏನಿ ಪಾಡ್ಜನ ಡ್ರೆಸ್. ಸೊ ಉಂದೇನೆ ಅಂದರೆ ತುಂದಿನ ಅಮೆಝಾನ್ ಬಟ್ ಉಂಡೆ ಸ್ಟೋರಿ ಮಲ್ಲ ಉಂಡೆ ನನಗೆ ಪೊಕ್ಕ ಬತ್ತದ ಪಂತ. ಸೊ ಇತ್ತೆ ಲೇಟ್ ಆಯ್ತು. ನೀವು ಪಾಡಲಿ ಹೆಂಗೆ ಉಂಗ ಬಾರ್ಲಿ ನೀರು ಪಾರಿ. ಮತ್ತೆ ಇತ್ತೆ ಸೆಕೆಂಡ್ ಫ್ಲೋರ್ ಕೋರಿ ಬಂತೀರಿ. ಸೊ ಸೆಕೆಂಡ್ ಫ್ಲೋರ್ ಹೋದು ಮತ್ತೆ ಹಾಯ್ ಫಣ್ಣಿ, ಹಾಯ್ ಫಣ್ಣಿ. A meaningful referral is post. Your expertise and guidance help shape this evening's success. Your willingness to share your... I am Kriti, substitute for Anishek from High Decor Curtains and Blinds. We deal with the window coverings in the form of curtains and blinds which regulate light and privacy. They come in a various styles. News channel da mukhyastu ಬೇರೆ ಮಂತುಲೇ ಏನ ಡೈಲಿ ನ್ಯೂಸ್ ತುಳು ಬರದಂಡು ಸುಮಾರು 10,000 ಜಾಸ್ತಿ ತುಳು ನ್ಯೂಸ್ ವಿಧಮಟ ಪ್ರಸಾರ ಆಗ್ತದೆ. ಸುಮಾರು 5 ಲಕ್ಷ ಜನ. We also get asked, what's the difference between eco-friendly vernacular who wears multiple hats with ease? As if thank you money ಪರ್ಪರ್ಲು ಡೆನ ಪರಿಚಯ ಮಾಡ್ಕೊರಿಯರ್. ಥ್ಯಾಂಕ್ ಯು ಲಾರ್ಡ್. ಏತು ಪರ್ಲುದ ಭಾಷೆ ನಮ್ಮ ತುಳು ಸಾರ ಹೆಸಳೆದ ತಾಮರೆ ಪಂಡಿ ಬಾಯಿಡು ಏದಿ ಕಮಿಟಿ ಉರುಟು ನಂಬಲದ ನೊರೆ ನೊರೆ ಇದು ಪರ್ಲುದ ಭಾಷೆ ನಮ್ಮ ತುಳು. Yes. Yes friends, ಜಯಪುರ ಸ್ವಲ್ಪ ತುಳು now. Thank you and good morning. Good morning. நமக்கு நான் நெக்ஸ்ட் திங் this is a new way of doing business in ಕೆತ್ತಿ ಕಾಲಿ ನೋಡಿಲ್ಲ ಗೊತ್ತಾದಿಪ್ಪು ಮೇರೆ ತುಳುನಾಡ ಧ್ವನಿತಾರೆ ಪುದರ ಯಶೋಧ ಪಣದು ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಲ್ತಾರೆ. ಮಸ್ತ್ ಖುಷಿ ಆಂಡ್ ಒಂಜಿ ಎಡ್ಡೆ ಆಪರ್ಚುನಿಟಿನ ದೆಪ್ಪ ಕೊರಿಯರು ಮಸ್ತ್ ಖುಷಿ ಅರೆಂದು ತೂವನಗನೆ ಪಾಸಿಟಿವ್ ವೈಬ್ಸ್ ಬರ್ಕೊಂಡು. ಥ್ಯಾಂಕ್ ಯು ಸೋ ಮಚ್ ಅರೆಗ್ ಮಸ್ತ್ ಖುಷಿ ಆಂಡ್ ನೆಕ್ಸ್ಟ್ ಎಕ್ಸಾಮ್ ಬರೆಯಲು ಪೋರುಂಡು. ಎಕ್ಸಾಮ್ ಪೋಗುದು
So I cannot. For Anishek from High Decor Curtains and Blinds. We deal with the window coverings in the form of curtains and blinds which regulate light and privacy. They come in a various styles, colors and materials to suit your decor and budget. Experience the wide range of selection in our store. Kindly connect me, Architect Mr. Anil Pai of TAJ Decolink Mangalore. Thank you.